ಹಾಯ್ ಫ್ರೆಂಡ್ಸ್, ನೀ ಪ್ಯಾಷನ್ ಫ್ರೂಟ್ದ ಜ್ಯೂಸ್ ಮಲ್ತಂದಲ್ಲ ಒಂದು ನಮ್ಮ ಶರಬತ್ ಕಾಯಿಂದ ಮನ್ಪ ತೊಲೆ ಇಂಚಪ್ಪುಂಡು ಎಂತ ಮೂಲ ರೆಡ್ ಕಾಯಿಗೆ ತೊನೊಂದಲ್ಲ ಅಲ್ಲಿ ಇಂಚ ಎಲ್ಲೋ ಉಪ್ಪುಂಡು ಅದು ಕಪ್ಪದ ಬಿತ್ತುಪ್ಪು ಮಸ್ತ್ ಉಪ್ಪು ತೊಲೆ ಅದನ್ನು ಪೂರ ಒಂದು ಪಾಡೋಣ ನಮ್ಮ ಇದು ಇಂಚೆಲ್ಲ ಮಲ್ಪೋಲಿ ಬೊಕ್ಕೊಂಜಿ ಮೆಥಡ್ಲ ಮಲ್ಪರೆ ಹಾಕೊಂಡು ಮಿಕ್ಸಿ ಪಾಡ್ದು ಆಯ್ಕೆ ಬಿತ್ತಲ ಒಟ್ಟು ಮಿಕ್ಸಿ ಪಾಡ್ದು ಕಡೆದು ಬೊಕ್ಕ ಹರ್ಪೋಡು ಇಂಥ ಜ್ಯೂಸ್ ಮಾತ್ರ ಟೇಸ್ಟ್ ಆಪು ಒಂದು ಹೆಲ್ತ್ಗೆಲ್ಲ ಭಾರಿ ಇಡ್ಡೆ ಇತ್ತೇನೆ ಎಲ್ಲೋ ಜ್ಯೂಸ್ ಜಾಗ್ತೇನೆ ಕೆಲವೇ ಕಲರ್ಲ ಆ್ಯಡ್ ಮಾಡಿದ ಅಲ್ಲ ಜಾಯ್ತಾನೆ ನ್ಯಾಚುರಲ್ ಆದ ಕಲರ್ ಏನು ಮೂಲಕ ಒಂದೇನು ಗೆತ್ತೊಂದು ಇಜ್ಜಿ ಅದೇ ಪಂಡು ಒಂದು ಕಾಯಿ ಉಂಟಲ್ಲ ಒಂದೇನು ಕಮ್ಮಿ ಒಂಜಿ ಒಂಜಿ ವಾರ ಪೋಡು ಒಂದೇನು ಏನು ಮೂಲಕ ಒಂಜಿ ಬರಕ್ತಿಕ ಇದು ಏನೊಂದು ಸ್ಪೂನ್ ಗೆತ್ತೊಂದೆ ಐಟ್ ಸಮ ಪ್ರೆಸ್ ಮಲ್ಪೋಡು ತುಲೆ ರಸದ ಅಪ್ಪು ಉಂಡು ಆಯ್ತಾ ಇದಕ್ಕೊಂತೆ ಒಂಜಿ ಸ್ಪೂನು ನೀರು ಪಾಡೋಣ 2 ಸ್ಪೂನು ತಲೆ ಇತ್ತಲ್ಲ ರಸ ಮಸ್ತ್ ಜಪ್ ಮುಂದೆ ನಿಗಲ ಟ್ರೈ ಮಲ್ಪಲೆ ಡ್ಯಾಪ್ ಹೆಲ್ತ್ಗಂತೂ ಶೋಕೊಂದು ಒಂದು ಬಿತ್ತಿತ್ತೆ ರಸಪುರ ಜತ್ತೊಂಬೈದೇನೆ ಸಮ ಪ್ರೆಸ್ ಮಲ್ಪೋಡು ಈ ಬಿತ್ತನ ಒಲ್ಲ ದಕ್ಕರೆ ಪೊಡ್ಚಿ ಒಲ್ಲ ತೋಟೋಡಿಂಚ ಪಾಂಡ ಅವು ಇಂಚಿನ ಫ್ರೂಟ್ಸ್ ಆಪು ನಾನು ಬರಿಗ್ದಿತ್ತೆ ನನಗೆ ಇತ್ತು 2 ಗ್ಲಾಸ್ ನೀರು ಪಾಡೋನಲ್ಲ ನಾನು ಒಂದಕ್ಕೆ 4 ಟೀ ಸ್ಪೂನ್ ಸಕ್ಕರೆ ಮಿಕ್ಸ್ ಮಾಡ್ತದ ಫುಲ್ಲು ಇದು ಗ್ಲಾಸ್ ಪಾಡೋನಲ್ಲ ಯಾನ್ ಮಂದಿನ ಫ್ಯಾಷನ್ ಫ್ರೂಟ್ದ ಜ್ಯೂಸ್ ನಿಗೆಲ್ಲ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು.